ಇರ್ ಪಂಡ ನಂಬಾರಿ ಎನ್ನ ಸಿಚ್ಚೇರ್ ನಕ್ಲು ಬೃಂದತ್ತೆ ಓ ದೇವರೇ ಚಕಡಿ ಚಾಂಪೆ ಡೈಪರ್ ದೂಜೆ ಪಲ್ಲೆ ಪೂವಪ್ಪೆ ಕರಿಯ ಕಾಂತು ಮುಖ ಇರ್ ಪಂಡ ನಂಬಾರಿ ಇತ್ತೆ ಒಂಜಿ ರಡ್ಡು ಜನ ಬೈದಿರಿ ಹೊಸತ್ತು ಜೋಕುಲು ವರಿ ಬಾಜಿಯಲ್ ಬಾಬುಲ ಬೊಕರು ಒಕ್ಕನೂಲು ಓಮಯ್ಯಲ ಓಪನಿಂಗ್ ಯಾನೆ ಮಲ್ಪ. ಹಾಯ್ ಗೈಸ್, ನಮಸ್ತೆ. ನಮಸ್ತೆ ಎಂಚಲ್ಲಾರ ಮಾತ ಇನಿ ಅಂಕಲ್ ಈನ ಪಲ್ಲೆ ಪ್ರಾಣ ದೂರ ಪೋಪು ನಿಂತ ಪುರ ಇನಿ ಎಂಗುಲು ಪೂರ ಜನಲ ರಜೆ ಉಂಡು ಅಂಚ ಎಂಗುಲು ಬ್ಯಾ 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 ಬ್ಯಾತ ಹೊರಟು ಬೈದಿನಗಲ್ ಪುರ ಬೇತ ಕಡೆಗೆ ಪೂರ ಪೋಂದುಲ್ಲ ತಿರ್ಗಾರೆ ಹೋದುಲ್ಲ ಬ್ಯಾತ ಕಡೆಗೆ ಮತ್ತ ತಿರ್ಗರೆ ಪೋಂದುಲ್ಲ ಕೆಲವು ಬ್ಯಾ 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 ನಾಡು ಬತ್ತಲಿ ಓಟನಾಡು ಮರ್ಲಿ ಸೂಡದ ವಿಜಯನ ನಡೆ ಲೆತ್ತದ ಮರ ಪೋಂದುಲ್ಲ ಎಂಗ್ಲ ಹಿರಿಯ ವ್ಯಕ್ತಿ ಕೆಲವು ಪುರ್ತಾಣಿಗೆ ಬೆಚ್ಚೋಡ್ಲೆ ಇನ್ನೊಂತೆ ಕುವೇಟ್ದ ವೆದರ್ ಎಡ್ಡೆ ಉಂಡು ಕೋಲ್ಡ್ ಉಂಡು ಅಂಚಾದೊಂಚೂರು ತಂಡೋಡಿಪ್ಪೇರಿ ಕೆಲವು ಪೊರ್ತು ದಿಂಚಿ ಕಾತೊಂದುಲ್ಲೇರಿ ಗಡೆಲೆ ಸಾರೆ ಪೋಂದುಲ್ಲ ಅದೇ ಗೊತ್ತಿದೆ ಫ್ರೆಂಡ್ ನನ್ನ ಬಕ್ಕ ಮುಲ್ತುಡ್ ಬಕ್ಕ ನಮ್ಮ ದೂರ ಬೈ ಸೀದಾ ಪೋಯಿ ಅಂಚಿ ಬೀಚ್ ದಂಚಿ ಪೋಯಿ ಬೀಚ್ ಇದೆ ಫೋಟೋ ಶೂಟ್ ಮಲ್ಪರದ ಒಂಜಿ ಶಶಿ ನಮನ ಅನ್ನೇರ್ ಬೈದಿರ ಅರೆಂತ ಜಪ್ಪ ಹಾಯ್ ಸೇ ಹಾಯ್ ಹಾಯ್ ನಮಸ್ಕಾರ ಗೈಸ್ ಅನ್ನ ನಂಜಿ ವಿಡಿಯೋ ಮಲ್ಪಗ ಇನಿ ಆರೆ ಗಂಜಿ ಫೋಟೋ ಶೂಟ್ ಎಲ್ಲ ಕರೆ ಮಲ್ಪ ಬರ್ಲ ಅದು ಬೈದೇರ್ ಬೊಲ್ ಬೊಲ್ ಮಾಡೋದು ಪೂರ ಪಾಸ್ ತಗ लाती सर ना कैसा है? बस बोलो भाई कैसा है? ठीक है, आप किधर है? बोल रहा तो तुम्हारे हिंदी बात तुम्हारे बात ना ಹಿಂದಿ ಬರಡು ನ್ಯಾಷನಲ್ ಲ್ಯಾಂಗ್ವೇಜ್ तुम्हारी तुम्हारे मत में वक्का यार है ಐ ಡಿಪ್ರೆಷನ್ ಪೋತಿ ಅಪ್ಪಾಯಿ ಬಕ್ಕ ಡಿಪ್ರೆಷನ್ ಪೋತಿ उन्हें रहता है ಪ್ರವೀಣ್ ತಂಜಾಳ ಕೂಡಿ ಬಿಟ್ಟು ಮಾಡಿ और बारे के ಊರಿಗೆ ಏಪ್ರಿಲ್ಗೆ ಅವ ಇಂಡಿಗೋ ಕ್ಯಾನ್ಸಲ್ ಆവുന്നുണ്ട ತನ್ಸರ್ ಟಿಕೆಟ್ ಪಿರಮಲ್ತ अन्ने ಅಲ್ಲಿ ಅವೇನ ಕಾರ್ ಬ್ಲೂಟೂತ್ ಕನೆಕ್ಟ್ ಆಗ್ತಿದ್ಯಾ ರತೀಶ್ ಅಂಜಾಗ್ಲೇ ಸುರುಟೆ ಬನ್ನಿ ಪಕ್ಕ ಇರ್ನ ವಾಯ್ಸ್ ಬರ್ಪುಂಡು ನನ್ನ ಬ್ಲಾಗ್ಡ್ ಪಾಡಲೇತೆ ಇರ್ಲ ಫೋಟೋ ಪಾಡಡೆ ವರ್ಸಿ ವರ್ಸಿ ಏನ ಇಮೇನ ಯೂಟ್ಯೂಬ್ ದ ವಿಡಿಯೋ ದಲ್ಲ ಒಂಜಿ ನಾಲ್ ನುಡಿ ಮುತ್ತುದಲ್ಲ ಇತ್ತಂದ ಪಲ್ನೆ ಆರ ವಿಡಿಯೋ ತೋ ಹೋನೆ ನುಡಿ ಮುತ್ತು ಬನ್ನು ಇರು ಓ ವಿಡಿಯೋ ಆ ವಿಡಿಯೋದ ಮಾತಿರಲ್ಲ ಆ ವಿಡಿಯೋ ತೂದಿರೆ ನುಡಿ ಮುತ್ತು ಕೊರ್ರೆ ಗ್ಯಾರಂಟಿ ಆವಂದು ಮುಖೋ ಹೋಯ್ತಾ ನಾನು ಒಂದು ಅಲ್ತಂದಿಲ್ಲ ಅಲ್ಲಿ ಐತೆ ನೀರು ಒಲ್ಲೇರಿಯಾ ಓಡೆ ಸೀದವಿ ಸರ್ಪ ಸ್ಟ್ರೈಟಾ ಆ ಯೂಟ್ಯೂಬ್ ಚಾನೆಲ್ ಅಂತಂದ್ರೆ ರತೀಶ್ ಅಂಚಾಚರು ಅನ್ಕೊಂಡು ಏ ಸಬ್ಸ್ಕ್ರೈಬ್ ಮಾಡ್ಬಿಳೆ ಎನ್ನ ಚಾನಲ್ ಲತೀಶ್ ಅಣ್ಣ ಸುರು ವಿಡಿಯೋ ಪಾಡ್ ಮಾರ ವಿಡಿಯೋ ತೂ ಬಂದ್ಬಿಟ್ರೆ ಇದನ್ನ ಲೈಕ್ ಲ ಕೊಡ್ತಾ ಸುಮಾರು ವಿಡಿಯೋ ಈತ ಕೊಡ ಬರಡಂಜಿ ಬಿಡಿಯಾನೆ ತೀರ ಮರಳಿ ಮೀನ್ ಗಾಯ ಮಾಡ್ಬಿಡ ಬಿಡ್ತೇ ಒಲ್ಲೇರಿ ವಿಜಯನ್ನಿ போய் சீது போய் இரு யார் இல்லಗೆ போச்சு ಅದು ಸೀದಾ ರೌಂಡ್ ಬಿಟ್ಟು ರಿಟರ್ನ್ 4 ನಂಬರ್ ಬತ್ತಲಿ ಕೂಡ 4 ನಂಬರ್ ದ ನೀ ಕೌಲೆ ಬಂತಲ್ಲಿ 4 ನಂಬರ್ ಬತ್ತಾರೆ ಈ ರಾಮ ಸರಿ ಪ್ರವೀಣಣ್ಣ ಒಂದು ಎಂಚ ಗಾಡಿ ಮುತ್ತ ಡ್ರೈವಿಂಗ್ ಪೂರ ಸೇಮ್ ಇಂಡಿಯಾದ ಲಕನೆ ಒಂದು ಜೀಲಿ ಗಾಡಿ ಕೊಡ್ತೆ ಜೀಲಿ ಅಂತ ಬುಡಿಯರಿತೆ ಒಂದಿರ 4 ಕಿಲೋಮೀಟರ್ ಬುಡಿಯರಿ ಎಂಚ ನೆತ್ತ ಪೂರ 4 ಕಿಲೋಮೀಟರ್ ಬಿಡಬೇಕ ಜೀಲಿ 4 ಕಿಲೋಮೀಟರ್ ಬಿಡಬೇಕ ಒಂದೇನು ಸಿಟಿ ಮಿಟ್ಟ ಪೋಲ್ ಇಂತ ಹೋಜುನ್ ತಿರಾರ್ ಬಸ್ ಬರ್ಬಾರ ಜೀಲಿ ಬೊಕ್ಕ ಪಂಪೇನ್ ನಿನ್ನ ಜೀಲಿ ಅದು ಗೊತ್ತಿರ್ತಲ್ಲ ನಮ್ಮ ಹಿರಿಯರಿ ನಮ್ಮ ಪಿಲಿಕ್ಕುಲು ಒಂಜಿ ಸೂಡ ಅನ್ನೆಲ ಮೆಗ್ಗೆಲ ಒಂಜಿ ಸೂಡ ವಿಜಯನ್ನೇ ಬಕ್ಕೊಂಜಿ ಬೀಡ ಸುಧಾಕರನ್ನೇ ಒಣ ಸೀರು ಕುಲ್ಲುಲೆ ಒಂಜಿ ಸೂಡಲ ಸುಧಾಕರಣ್ಣ ಲಾಕ್ ದೆಪ್ಪಿಯ ಸುಧಾಕರಣ್ಣ ಬನ್ಪಾರ ಗುಡ್ ನೈಟ್ ಅದೇ ಸುಧಾಕರಣ್ಣ ಬೈಯಾಡ್ ಬರ್ಪಾರತ ఆయన ಕೂಡ ಲೆಸೊಂಪಾರುಂಡು ఆయన ಇತ್ತೆ ನೂಜಾ ಕೊನಪ್ಪ ಕೂಡ ఆయన ಉತ್ಸವ ಮೂರ್ತಿನ್ ఆయన ಪಿದಾಡ್ಪ ಲೆಸಾರೇನೆ ಕೆಲವು ಬರ್ತಾನೆ ಇತ್ತೆ ಕೂಡ ఆయన ಕೊನದವಲು ಪಾಡ್ರೆ ಕೂಡ ನೋಸೋರು ಏನನ್ನ ಬುಡ್ದು ಬೈತೆಗೆ 10 ಗಂಟೆ నుంచి ಪಿದಾಡೊಂದುಲ್ಲ ಆ ಬೊಲ್ದು ಟಿ ಶರ್ಟ್ ಪಾಡೊಂದು ಬರ್ರೆ ಇತ್ತೆ ಕೂಡ ఆయన ಲಸೋಡ್ಗೆ ಆಯ್ ಒಂದು ಪೇರನ್ ಲವ್ಲಿ ಪಾಡ್ದೆಗೆ ಪೌಡರ್ ಪಾಡ್ರೆ ಮದತ್ ಹೋತು ವಿಡಿಯೋ ಮಾಡ್ತಾ ಕೂತಾರ ಅಣ್ಣ
ಯಾನ್ ತೂತು ಜತ ಮಾರೆ ಓಯ್ ವಿಜಯಣ್ಣ ಓ ಇಮೇಡತ್ಲಿ ನಟ್ ನಟದು ಕೇಂದಿ ಲೈಕ್ ಕೊರ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತೆ ಅಂದ ಎಂಡಲ ನಟ್ಟುನೇನ ಈ ಇರೋ ನಿಮಿಷದ ಕಪಿಲ್ ಶೋ ಕಪಿಲ್ ಶರ್ಮಾ ಶೋ ಅಂದ ನಮ್ಮ ಎರೆಗಳ ಶೇರ್ ಮಾಡ್ಕೊಂಡು ಲೈಕ್ ಕೊರ್ಲಿ ಪಾಪ ನೆಮ್ಮದಿ ಅಂದ ಯಾನ್ ತೂತು ಆ ಮೊಬೈಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರು ಚಾನಲ್ ಅವೇ ಯಾನ್ ಹೊಸ ಯಾನ್ ಬೇತೆ ಮೊಬೈಲ್ ಯಾನ್ ಮೊಬೈಲ್ ಚೇಂಜ್ ಮಾಡ್ತೆ ಅಂಚಾದ ಗ್ರೂಪ್ ಮಾಡಿರ್ತದ ಪಿಜ್ಜಾ ಅಂತ ತುಜ್ ಮೊಬೈಲ್ ತೊಂದಿ ಕ್ಲಾಸ್ ಮಾಡ್ಲಿ ಮೊಬೈಲ್ ಅತ್ತ ಅವು ತೂಪಿ ಲೆಕ್ಕ ಉಂಡ ಬಿಚ್ಚಿ ಇಟ್ಟದು ತುಲಿಗ ಅನ್ನ ಪಾಪುಡು ಸಸಿ ಕಪಿಲ್ ಶರ್ಮಾ ಆತ ಒಂಜಿ ನಿನ್ನ ಒಂಜಿ ವಿಡಿಯೋ ತೂಪಿನಿ ಒಂಜಿ ಪಕ್ಕ ಎಂಗುಲು ಪನ್ಪಿನಿ ಅವರ ಅದ ಮುಂದೆ ನಮ್ಮನ ಕ್ವಿಟ್ ಸಿಟಿ ಇಂತ ಬಾರಿ ಕ್ಲೈಮೇಟ್ ಬಾರಿ ಶೋಕುಂಡು ನಮನ ಪಿರಾವಡು ದುರಂದರ್ ಉಲ್ಲೇನೆ ದುರಂದರ್ ಅಲ್ಲ ಮೂರು ಕಿಂಜ ದುರಂಜರು ಬಂಗವರ ಬರೀ ದುರಂದರೆ ಬೊಕ್ಕುರಿ ಇಂಚ್ ಸೈಡ್ ಅಕ್ಷಯ್ ಖನ್ನ ಬೊಕ್ಕ ಮೂಲ ವಿಡಿಯೋ ಮತ್ತು ಕ್ಯಾಮರಾ ಮತ್ತೊಂದೆ ಪುರಂದರೆ ಒಂದು ಗೋಪಾಲಿ ಮಗ್ಲಿ ಗೋಪಾಲ ಒನ್ನಾಗಿ ಮಕ್ಕರ್ ಮಲ್ತು ನಾವು ಪುರಂದರಾಗಿನ ಪುರಂದರಾಗಿನ ದಯವಿಟ್ಟು ವೇರು ಮತ್ತೆ ಗೋಪಾಲ ತೂಂದಿಲ್ಲೆರ ನಿಗುಲು ఆయన ಬ್ಲಾಕ್ ಮಲ್ಪಿ ఆయన ಚಾನಲ್ ಒಂದು ಗಾರ್ಡನ್ ಮುರಾಣಿ ಓಪನ್ ಆಗಿ ನಮ್ಮತ್ತೆ ಸಿಟಿಗೆ ಎಂಟ್ರಿ ಆಗುದಿಲ್ಲ ಬಾರಿ ಸಮಯ ಹಿಡಿದು ಬೊಕ್ಕ ಸಿಟಿಗೆ ಎಂಟ್ರಿ ಆಗೋನು ಪಿದಾಡ್ನ 10 ಗಂಟೆ ಪಿದಾಡ್ದ 5 ನಿಮಿಷದ ರೋಡ್ ಅಂಡ ಈ ನಮ್ಮನ ಶಶಿಯನ್ನೇರೇನ್ ಪಿದಾಡ್ಪ ಒಂದ್ಲೆ ಸೊಂಬಾರ ರೀತಿ ಗುರ್ತಾಗ ಕ್ವಿಟ್ ಸಿಟಿ ಮೂಲು ಕ್ವಿಟ್ ಸಿಟಿ ವಹಿವಾಟು ಉಂಡ ತಮ್ಮ ఆయన మిని పిక్చర్ సేర్ అన్నోడత ఇంటర్వ్యూల్ ఆయి బొక్కనే ಬರ್ಬೇಕು ರೂಟ್ ಬರ್ಬೇಕು ಲೆತ್ತದು ಬೋಂಡ ಪಿಕ್ಚರ್ ಎತ್ತದು ಬೋಂಡತ್ತೆ ಆ ಪಿಕ್ಚರ್ ಮಿನಿ ಹೀರೋ ಮಿನಿ ವಲ್ತೆ ನೋಡತ ఆయన ಎಂಟ್ರಿ ಮ್ಯೂಸಿಕ್ ಮಾತ್ರ ಸುರುಟೆ ಬರು ಆಯ ಮನ್ನ ನಮ್ಮ ಇಂಟರ್ವ್ಯೂಲ್ ಆದಿತ್ತು ಆಗ ಕತೆ ಅಂಚನೆ ಬರಿ ಹೊಡದ ಕ್ವಿಟ್ ಸಿಟಿ ಫಂಡ್ ಇಲ್ಲಿ ಮಾತೆಲ್ಲ ಬರ್ತಾರೆ ಪ್ರತಿಯೊಂದು ಊರದಾಗಲು ಪ್ರತಿಯೊಂದು ದೇಶದಾಗ ಪೂರ ಒಟ್ಟುಗಾಪು ನೀ ಪೂರ ಇನಿ ಒಟ್ಟುಗಾಪು ಮೊಬೈಲ್ ಒಂಜಿ ಇಂಡಿಯಾದಾಗಲು ಮೂರು ಕ್ವಿಟ್ ಪೂರ ఎన్నంచుతులే ఇంచాల్సి ಯೂಟ್ಯೂಬ್ ಕೂಡ ಪಾಡಿಸಿ భలే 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 ಕನ್ನಡಕ ತೆಪ್ಪಿ ಕನ್ನಡಕ ತೆತ್ತದ ಮಾರ ಬೊಕ್ಕಡ ಅಂತಾರೆ ನಿಜ ಮಾಡ್ತದೆ ಮುಂತಲೆ ಮುಂತಲೆ ఇంచాలి ఇంచా ఇంచా నీకులు కిసెక్ కిసెక్ అయిపోయింది ಯಾವ ಮಾರ భలే ಕೈ ಬೀಜಾಲೆ hier ಕೈ ಬೀಜಾಲೆ ಮೌನ ದುಡಿತೊಳಗೆ ಮರುವೆ ಸೇಮು ಹೆಂಗ ಸತ್ಯ ಅಂತ ಕುಣಿದು ಕುಣಿದು ಬಾರೆ ನಲಿದು ನಲಿದು ಬಾರೆ ಒಲವಾ ನಿನ್ನ ಪ್ರದೀಪ ದಾ ಒಂದು ಮಾಲ್ಯ ತಜಪ್ಪ ಒಂದು ಮಾಲ್ಯ ಅಲ್ಲ ಒಂದು ವಿಜಯನ್ನಿ ಒಂದು ಮಾಲ್ಯ ಒಂದು ವಿಜಯನ್ನಿ ನಮ್ಮ ವಿಜಯ ಮಾಲ್ಯ ಅಯ್ಯೋ ದೇವಾ ನಿಖಿಲ್ ಹೆಂಚಿನ ಮಾರ ಗುಸು ಗುಸು ನಿಖಿಲ್ ಇರುವೇರ್ ನೀನಾ ದಾ ಇರುವೇರ್ಲ ಪೋಲೆ ಇಡಲೆ ಇಡಲ್ಲ ಪ್ರದೀಪ್ ಇಡಲ್ಲ ದಾ ಎಕ್ಕಡ್ದು ಒಕ್ಕ ಒಂದೇನು ಕಟ್ಟದು ಬಿಡಾರಿ ಕಟ್ ಎಕ್ಕಡ್ದು ಒಕ್ಕ ನಿಖಿಲ್ ಇರುವೇರ್ ಬುಡ್ ಪೂಜಾರು ಒರೆ ಹಾಕೋರಿ ಅಂತ ಹಾಕೋರು ಈ ಮಂತ್ರ ನಿಕ್ಕು ಆ ಮಂತ್ರ ಅಲ್ಲ ನಾಟ ಅಂದು ಈ ಚೈಂದೈ నీకు ఆ మంత్రాల నాటు కట్టలే పత్తది కట్టలే ఆండు ఆండు ఇంక కరిమడి షోప్ తోజుండతా షోప్ తోజుండు అండైతే అరేన్ కేర్పన పాప ಹಲೋ ಗಾಯ್ಸ್ ಎಂಕಲಿನಿ ಪೂರ ವಿಡಿಯೋ ಶೂಟ್ ಪೂರ ಮಲ್ತಾ ವಿಡಿಯೋ ಶೂಟ್ ನಾನು ಯೂಟ್ಯೂಬ್ ಶಾರ್ಟ್ ವಿಡಿಯೋ ಪಾಡ್ದೆ ಅಲ್ಪ ಚೂರು ಪೋ ಚೆಕ್ ಮಲ್ಪಲೆ ಓಕೆ ಎಂಚಾತನ ಪಡೆದ ಒಂಜಿ ಕಮೆಂಟ್ ಮಲ್ಪಲೆ ಬಕ್ಕ ನನ್ನ ನೆಡ್ದಲೆ ಎಡ್ಡೆ ವಿಡಿಯೋ ಮಲ್ಪುಗ ಸಪೋರ್ಟ್ ಪೂರ ಕೊರ್ಲೆ ಓಕೆ ನನ್ನ ಎತ್ತದ ಎಂಕ್ ಲಾಸ್ಟ್ ವನಸಪಿದೆ ಓಕೆ ಬಾಯ್.
రెస్పాన్సిబిలిటీ శశి అవును అల్తిర్దు మనందులే జోసి నోటే నేను పోతున్నా తిరిగి అడుగు సరి ఇది ಅದೇ ಆರ್ಡರ್ ಬರೀನ ಕೊರಿಯದು ಶಶಿ ಆರ್ಡರ್ ಬರ್ತದೆ 4 ಫಿಶ್ ಕರಿ ರೈಸ್ ಏನಕ್ಕ ಮೀನಿನ ಐತಿ ಮೀನು ಬೂತ ಇಲ್ಲ ಬಂಗಡೆ ಇಲ್ಲ ಓಬೋಡು ಅವು ಒಂದು ಹೋಟೆಲ್ ಮೈಕ್ ನೀನ ಒಂದು ಹೋಟೆಲ್ ಬ್ಯಾ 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 ಬ್ಯಾತ ಹೊರಡ್ದು ಬೈದನಾಗಲ್ಲನೆ ನಮ್ಮ ನೆನಕರತ್ತ ಕೇರಳ ಕೇರಳದಾಗಲ್ಲ ನಮನ ಸ್ವಲ್ಪ ಒಂದು ವಿಡಿಯೋ ಮಲ್ಪಿನ ಬ್ಯಾಟ್ ಊರ್ದೇನಿ ಆ ವಿಡಿಯೋ ಮಲ್ಪನೆ ಬ್ಯಾ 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 ವರ್ಷಿ ಆ ಬ್ಯಾತ ಹೊರದೈತೆ ಬ್ಯಾ ವರ್ಷಿ ಚಟ್ನಿ ನೀನು ಬನ್ನಿ ಕೈಪುಂಡು ಸಾಂಬಾರುಂಡು ಕೈಪುಂಡು ನುಪ್ಪುಂಡು ಶಶಿ ಅಯ್ಯ ಪೂರ ಹೊರತು ಉಬ್ಬಿ ನೀರು ತಿಂಗೆ ಮಾರೆ ಅವೇನು ಪೂರ ತಿನ್ನಂಡಿ ಇನಿಗೊಬ್ಬಿಲೆಕ್ಕನೆ ಈ ಸಮುದ್ರ ಗುಳ್ಳೋಡು ಚಟ್ಟಿ ಜಾರ ಅಯ್ಯೋ ಒಂಜಾತು ಉಬ್ಬಿ ನೀರು ತಿಂಗೆ ಮಾರೆ ಆ ಕೊರಿಯಾಸ್ ತಿನ್ನಡೆ ಏ ಕಾನೆಡು ತಿಂಚಿ ದಾಲ ತಿಂತಿಜೆ ವಿಜಯಣ್ಣ ఆయన ఎడుతుంది తినడు విజయన్న ఏతుండు భారీ వల్ల ఏతుండు తిన్నాడు ఆయన తిన్నాడు ఉల్లెమ్మ ఉల్లే పింగారో బచ్చి ఒక బంజార ఒనసొంపు పోడు ఆతేను ఒక దాల పాడు ఒనసొంపు ఉల్లే బలసి ಓಲ್ ಧರ್ಮ ಗುಣಸುಂಡ್ ಅಲ್ಪ ರಾಡಿಲ್ಲರಿ ಇಡೀ ಊರುಡಿದ ಬಟ್ಟಲ್ ಬತ್ತರಂಡಿ